Birthday ನೀ. Happy birthday Manish. Thank you. ಆಯ್ ಮೂಲು ಎಂಕ್ಲ ಅಲ್ಪ ಬೈದೆ ಆ ಕೊಂಚ ವಿಶ್ ಮಲ್ಪರ ಜನ ಬೈದನ್ ಆನ ಬೆರಿ ಬುಡ್ಪುಜಿ ಅಲ್ಲ ಕೂಡ ಬತ್ತನ್ ಅಲ್ಲ ಕೂಡ ಬತ್ತನ್. ಅಂಚು ಕಣ್ಣು ಕಣ್ಣುಗರೆ ತಿಕ್ಕರೆ ಅಲ್ಲಿ. ಲಕ್ ಲಕ್ ಏರ್ ಮನೀಷಾ ಲಕ್ಕೆ. ಅವು ಮೇರಲಾಗಿಂది. ಏರ್ ಮನೀಷಾ ಮನೀಷ್ ಬೋಡ ಅವು ಬೇ ಎಲ್ಲಿ ಒಂಜಿ ನಾಯಿ ಬುಡ್ತೆಗೆ ಇಲ್ಲ. ಪೂರ ನಾಯಿಲು ಯೂಸ್ ಮಲ್ಪುನು ಮರಿ. ಮೋಸ್ಟ್ಲಿ ಅವು ನನ್ನೊಂದು ಜನ ನಾಯಿ ಅದು ಬಿಟ್ಟು. Luck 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 ಇಂದು ವಿಷಯ ದಾದನ ಉಂಡು ಮೇನೆ ಎತ್ತ ಮನೀಷ್. ಸ್ಟಾರ್ಟ್ ಬಂದು ಬೋತ. ಲಕ್ ಲಕ್ ಬೇ ಬೇ ದಾದನ ಮಲ್ದಿ. ఉంచు. ಸ್ಟ್ಯಾಂಡ್ ಮಾಡ್ಬೇಕು. ಇಂದು ಮನಸ್ಸು ಎಲ್ಲಿ ನಾಯಿ ಬಿಡ್ತೆಗೆ ಅಂಚ ಇತ್ತು ಅವು ಬೈದೀನಿ ನಾನು ಬೇರೆ ಬಿಡ್ಬೋದು ಇನ್ನು ಬರ್ತಾರೆ ಅಂತ ವಿಸ್ಮಾನ್ ಪೇರ ಬೈದೀನಿ. ಏರ್ ಮನೀಸಮ್ಮ air air board ಅನ್ನೇನಾ ಒಂದು ಪೋಚೆ ಬೋಚ್ ಬೋಚ್ ವರನೆ ಭಯಂಕರ ಮಾರೆ ದಾದ ಮಲ್ತಮೆ. ಅವನು ಬೈಕ್ ಹಾಕಿದ್ ಗುಲ್ಲ ರೆಡಿ ಆಗ್ತಾನೆ ಮಾರ್ರೆ. ಅವು ಬುಡ್ಪಜಿಗೆ ಭಯಂಕರ ದಾದ ಭಯಂಕರದ. ಪಾರ್ಟಿ ಕೊಡ ನೀನು ಬರ್ತೀನಿ. ಇನ್ನೊಮ್ಮೆ ಪಾರ್ಟಿ ಬಿಯರ್ ಬೋಡಾ ವಾಟರ್ ಬೋಡಾ. ಓಯ್ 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 ದಾದಾ. ತುಲೆ ಅನ್ನೆಲ್ಲ ಮೆಗ್ಗೆಲ್ಲ ಪಾತೇನೆ ಆ ಈ ವಿಡಿಯೋ ಮಲ್ಪ ನಾಯ್ದ ಪುರ ಅವು ರೀಲ್ಸ್ ಫ್ಯಾನ್ಸ್ ಅವು. ನಾಯ್ದ ರೀಲ್ಸ್. ಡಾಗ್ ಇಂದು ಓಮ್ ಡಾಗ್ ಅವು ಡಾಗ್ ಮಲ್ಪತ್ತ ಸ್ವೀಟ್ ಡಾಗ್ ಮಲ್ಪತ್ತ ಆಯ್ತಾ. ಹೋಮ್ ಡಾಗ್. ಒಂದು ತಿನ್ನಿಯರ ಬಾರ್ದು ತಿನ್ನಿಯರ ಬಾರ್ದು. ಪೂಪುಜಿ ಮಾರು. ಮನೀಶ್ ರೀಲ್ಸ್ ಮಲ್ಪ ನಾಯ್ದ ಪುರ ಅಂಚೊಂಜಿ ನಾಯ ನಾಡೊಂದು ಬೈದ ನಾನು ಫ್ಯಾನ್ಸ್ ತುಲೆ. ಇತ್ತೆ ಇತ್ತೆ ಗೊತ್ತಾಗುದಿಲ್ಲ ಅವು ಇತ್ತೆ ಅವು. ಯಾನ್ ಸಾಟ್ ಬಂದು ಪೋಯಾಡನ್ನತೆ ಅವು ಚಕ್ಕುಲಿ ಬೋತಿ ಮುಪ್ಪುಜಿ. ಇಜ್ಜುವೆ. ಅವು ಚಕ್ಕುಲಿ. ದಾದ ಮೇವು ಭಯಂಕರ ಮೇ. ನೀರು ಬಾರು ಇಂದು ಅಲ್ಪ ಸುಮಾರು. ಅಲ್ಪ? ಅಜ್ಜನ ಅಲ್ಪರ್ದು. ಹ್ಮ್. ಅಜ್ಜ ಅಲ್ಪ ಕೈ ಮುಗಿದು ಬರ್ತಾರೆ. ಫೋನ್ ಇಜ್ಜೆ ಯಾಕಂದ್ರೆ ಅಲ್ಪ ಶುರು ಅಂದಿನಿ ಇದೆಲ್ಲ ಆಗಿದ್ದು ಪೂರ ಕೈಕ್ ಬರಲಾಗಿ. ಜಾಗ ಪಾರುಂಡ. ಯಾನ್ ಅವಳು ಅಡಿ ಅಡ್ಡಿ ಅಡ್ಡ ಹೋದರ್ ಬೆಂಜನ್ ಬದ. ಆತ ಪೂಂಜೆ ಮಾಧುವಡಿ ಹೋದಾಗ್ತೀನಿ. ಚೇದ್ ಬತ್ತ ರಾಯ್ಡುಲ್ಲ. ಸ್ಟ್ಯಾಂಡ್ ಸ್ಟ್ಯಾಂಡ್ ಇಪ್ಪು ಹೇ ಹೇ ನಾ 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 ತುಲೆ ದಾದನ ಆಶ್ಚರ್ಯ ಮನಸ್ಸಿನಿ ಅಜ್ಜನಡೆ ಪೋದಿತ್ತೆಗೆ ಕೈ ಮುಗ್ಯಾರೆ ಆಯ್ ಅಲ್ಪರ್ದು ಬತ್ತದ ಸಿದ್ಧಾಟೆಗೆ ಪೋಂಡಲ ಆ ನಾಯಿ ಆನ್ ಬುಡೊಂದು ಹೆಜ್ಜೆ ಆನ ಬೈಕ್ದ ಇಟ್ಟೇನುಂಡು ಕುಲೊಂದು ಬೇತೆ ಏರ್ನೊಟ್ಟಿಗೆಲ್ಲ ಪೋಪುಜಿ ಅಂಚ ಮನಸ್ಸು ಪಾಪ ದಾದನ ಪೋಡಿಗೆ ಒಂದುಂಡೆ. ಅಂದು ಯಾನ್ ಈ ಕಡೆ ಈರೆಲ್ಲ ಬೈಕ್ ತಿಂಡಿ ಬೇಡ ಜೈಕ್ ಯಾರಿಗೆ ಮೇರ ಅಣ್ಣ ತಿಕ್ಕು ಬೇರೆ ಪಾತ್ರ ಉಂಟೈ ಬೋಂದಿಜ್ಜಿ ತೆದುಲೆ ಯಾನ್ ಬೋತ್ನ ಬೈಕ್ ಸ್ಟಾರ್ಟ್ ಮಾಡ್ಕೊ. ತೂಲೆ ಬೆರಿ ಬತ್ತ ಬತ್ತ ನಾನು. ನಾಯಿ ಬಾರಿ ಕ್ಯೂರಿಯಾಸಿಟಿ ಉಂಗಿ ಎಲ್ಲ ಯಾನ್ ಓಲ್ ವೈಭವ ಬಾರುಂಡತ ಉಪ್ಪಿನಾಡು ಅಡ್ಡೆ ಮುಟ್ಟ ಅಲ್ಲಿ ಮುಳ್ಳು ಎಲ್ಲ ಎದುರು ಇತ್ತಲ್ಲ. ಚೆಕ್ ಮಾರ ಅವು ಎಣ್ಣೆ ಅಂದ್ರೆ ಎಣ್ಣೆ ಗೊತ್ತ ಮನಿಸ್ ಈ ಬುಡ್ತಿನ ಅವು ನಾಯಿ ಬೇತತ್ತ. ಓ ಅದು ಬುಡ್ತಿನ. ಈ ಬಂದತ ಯಾಕಡೆ. ಅವು ಬೊಗ್ಗಿ ಬೊಗ್ಗಿ ಅವು ಬೊಗ್ಗಿ ಬುಡ್ದು ದೆತ್ತಾದ ನಾವು ಓಡಿ ಗೊತ್ತಾದ ಗೊತ್ತಾದ. ಅಂದ. ಹಾ ಅವು ಬೊಗ್ಗಿ ಒಂದು ಬೊಗ್ಗಿ. ಅತ್ತು ಎಂಜತ್ತಲ್ಲ ಬೈಕ್ ಕೊನಗೆ ಬೈಕ್ ಬೆಸ್ಟ್ ಉಂಟು ಬೈಕ್ ಹೊರ ಅನ್ವರ್ ಬೈಕ್ ಬೈಕ್ ಕೂಡ ಅಡಿಗೆ ಬರೋ ಚಾನ್ಸ್ ಹೆಚ್ಚು ಯಾನೇ ಹೋಗ್ತೀನಿ ಬಂಗೋಡು ಬೈಕ್ ಬೈಕ್ ಹಂಚ್ಕೊಂಡಿಗೆ. ಚುಚ್ಚಿದೆ ಅಂತ ಅಂಚ ನೆಕಾರ್ದಿಂಚಿ ಬನ್ನ ದಾಲ ಚುಚ್ಚಿದೆ. ಮನ್ಪುಜಿ, ದಾಲ ಮನ್ಪುಜಿ. ಅವು ಐಕ್ ಎಂಜ ಆದ್ ಗೊತ್ತುಂಡಾ? ಅವು ಏರ ಬುಡ್ತಿನ ನಾಯಿ ಐಕಿತೆ ದಾದ ಅದು ಮೋಕೆ ದಿನಂತುನಗ ದಾದ ನಾತುಲ ಐಕ್ ಏರ ಉಲ್ಲೆರ ನಕ್ಲು ಇಲ್ಲ. ರಾಯಿಡ್ದು ಬರ್ತೀನಿ ಮಂದ ಎಂಚಿನಿ ನಾಯಿ. ಪಚ್ಚು ಜಂಬೆ ಉಚ್ಚಿನ ವಸ್ತು. ಮತ್ತಿಂದೆ ಅಲ್ಪ ಪಾಪ ಮಾಡ ಏತೋ ಕೀ ಕೀ ಒಂದು ಪೆಟ್ರೋಲ್ ಹಾಕೊಂಡು. ಐಕ್ ಬೇಜಾರ್ ಲಾಭ ಮಾರ್ರೆ. ಎಂಕ್ ಸತ್ಯವೇ ಯಾನ್ ಆತ್ ಫಾಸ್ಟ್ ಬಂದಾಗ ಪಿರೋಡ್ ಬಂದಾಗ ಸೇಂಕ್ ಒಂದು ಬರೋದೊಂದು ಗೊತ್ತಾಂಡವು. ಶಕ್ಕು. ಏತ ಅದೇ ಗಾಡಿ ಕೊನಪೆನ್ನ. ಹಾ, ಕೂಲ ಜಂಬೆ ಪಂಚೆ ದಾದ ಮೋಕೆ ಮಾರ್ರೆ. ಒಂದು ಒಂದು ಗಾಡಿ ಇದೆ, ಗಾಡಿ ಇದೆ. ಈ ಕಿಚ್ಚಿ ಗಾಡಿ ಕೊನೆ ಅಲ್ಲಿ ಯಾನ್ ಮೂರ್ಲಿ ಎಲ್ಲ ಬೆಳಿ. ತಂದ ಅವನ ಯಾಕೆ? ನಿನ್ನ ಕೈತಲ್ಲ ಉಂಟಾ? ಅದೇ ಆ ಸೀಟ್ ಗಾಡಿ ಕೊನೆ ಎಲ್ಲ ಬೇರೆ ಉಂಟು. ಶಕ್ಕು ಮಾರ್ರೆ. ಎಂತಲೆ ಎಂತಲೆ ಎಂತಲೆ. ಹಾ, ಓಕೆ ಓಕೆ ಓಕೆ.